ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತ ಮಲ್ಲ ಸುದ್ದಿಲು. ಬೆಂಗಳೂರು ರಾಜಭವನಡು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿಯರ್ನ ಹೊಸ ಮಂತ್ರಿಮಂಡಲ ಅಧಿಕಾರವು ಕಾರ್ಲದ ಸುನಿಲ್ ಕುಮಾರ್ಗೆ ಮಂತ್ರಿ ಸ್ಥಾನ, ಒಡಿಪು ಸೇರಿದು ದಕ್ಷಿಣ ಕನ್ನಡ ಜಿಲ್ಲೆಗೂ ಮೂವರು ಮಂತ್ರಿಯರು. ಐಸಿಸ್ ಸಂಘಟನೆದ ಸಂಬಂಧ ಉಪ್ಪುನ ಸಂಶಯ, ಉಳ್ಳಾಲದ ಮಾಜಿ ಶಾಸಕರು ಕವಿ ಸಾಹಿತಿ ಬಿಎಂ ಇದಿನಬ್ಬೆರ್ನ ಮಗನ ಇಲ್ಲಡೆ ಪೊಗ್ಗಿನ ಐಎನ್ಎ ತನಿಖೆದ ಕೂಟ. ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಯೋಜನೆಯನ್ನು ಸರಿಯಾದ ಉಪಯೋಗ ಮಲ್ತನುಡು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಸಭಾಂಗಣಡು ಕೇಂದ್ರ ಸರ್ಕಾರದ ಹೊಸ ಯೋಜನೆದ ಮಾಹಿತಿ ಶಿಬಿರಡು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್. ಮೋಟಾರ್ ಗಾಡಿನ ಮಿನಿ ಬಸ್ ತಂಚ ಬದಲ್ತದ ಸಜ್ಜಿದ ಮೊಬೈಲ್ ಕ್ಯಾಂಟೀನ್. ಕಟೀಲು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯೆ ಅರುಣ್ ಕುಮಾರ್ ಮಲ್ಲಿಗೆ ದಂಗಡಿಯರ್ನ ಸಾಧನೆ ಬಗೆಟ್ಟು ಒಂದು ವರದಿ. ವಾರ್ತೆದ ವಿವರ. ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿಯರ್ನ ಹೊಸ ಮಂತ್ರಿಮಂಡಲ ಬುಧವಾರ ಬೆಂಗಳೂರು ರಾಜಭವನಡು ಪ್ರತಿಜ್ಞೆ ಮಲ್ತದು ಅಧಿಕಾರ ದೆತ್ತನುಂಡು. ಒಡಿಪು ಸೇರಿದು ದಕ್ಷಿಣ ಕನ್ನಡ ಜಿಲ್ಲೆಗೂ ಮೂಜಿ ಮಂತ್ರಿ ಸ್ಥಾನ ತೆಗೆದುಂಡು. ಕೋಟಾ ಶ್ರೀನಿವಾಸ ಪೂಜಾರಿ ಬೊಕ್ಕ ಸಂಗಾರ ಯಡಿಯೂರಪ್ಪರ್ನ ಸರ್ಕಾರಡು ಮಂತ್ರಿಲು ಆದಿತ್ತದು ಇತ್ತೆ ಕೂಡ ಮಂತ್ರಿಲಾತಿರು. ಆಂಡ ಕಾರ್ಲದ ಶಾಸಕರು ವಿ ಸುನಿಲ್ ಕುಮಾರ್ ಸುರುತ ಸರ್ತಿ ಮಂತ್ರಿ ಆತಿರು. ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಸರ್ಕಾರದ ಹೊಸ ಮಂತ್ರಿಮಂಡಲ ಬುಧವಾರ ಬೆಂಗಳೂರು ರಾಜಭವನಡು ಪ್ರತಿಜ್ಞೆ ಮಲ್ತದು ಅಧಿಕಾರದೇ ತಂದುಂಡು. ಮಂತ್ರಿಮಂಡಲಡು ಒಡಿಪು ಜಿಲ್ಲೆ ಸೇರಿದು ದಕ್ಷಿಣ ಕನ್ನಡ ಜಿಲ್ಲೆಗೂ ಮೂಜಿ ಮಂತ್ರಿ ಸ್ಥಾನ ತೆಗೆದುಂಡು. ಸುಳ್ಯದ ಶಾಸಕರು ಎಸ್ ಅಂಗಾರ ಬೊಕ್ಕ ವಿಧಾನ ಪರಿಷತ್ ಸದಸ್ಯರು ಕೋಟಾ ಶ್ರೀನಿವಾಸ ಪೂಜಾರಿ ಈ ದುಂಬು ಮಂತ್ರಿಲಾದಿತ್ತದು ಕೂಡ ಅಧಿಕಾರ ತೆಗೆದುಂಡು. ಆರ್ಎಸ್ಎಸ್ ರಾದುಪ್ಪುನ ಎಸ್ ಅಂಗಾರ ಆಜಿ ಸರ್ತಿ ಸುಳ್ಯದ ಶಾಸಕರಾದುಪ್ಪುನಾರು. ಯಡಿಯೂರಪ್ಪರು ಮುಖ್ಯಮಂತ್ರಿ ಆದಿತ್ತದು ಅಧಿಕಾರ ಅಕೀರಿ ಆಯರ್ಯಾನಗ ಮಂತ್ರಿಮಂಡಲ ಮಲ್ಲೆ ಮಲ್ತದು ಎಸ್ ಅಂಗಾರಗ್ ಅವಕಾಶ ಕೊಡ್ದಿತ್ತೇರೋ. ಆಜಿ ತಿಂಗಳು ಮೀನುಗಾರಿಕೆ ಬುಕ್ಕ ಉಳನಾಡು ಸಾರಿಗೆ ಮಂತ್ರಿಲಾದಿತ್ತೇರೋ. ಒಡಿಪು ಜಿಲ್ಲೆದ ಕಾರ್ಲರ್ದು ಶಾಸಕರಾದ ಮುಖ್ಯ ಸಚೇತಕರಾದಿತ್ತಿನ ಸುನಿಲ್ ಕುಮಾರ್ಗ್ ಈ ಸರ್ತಿ ಮಂತ್ರಿ ಭಾಗ್ಯ ತೆಗೆದುಂಡು. ಅಂಗಾರೆಮುಟ್ಟ 12 ಜನ ಶಾಸಕರಿಗೆ ಮಾತ್ರ ಮಂತ್ರಿ ಸ್ಥಾನಂದು ಮಂತ್ರಿ ಪಟ್ಟ ನಿಘಂಟಾದು ಬುಧಾರಗಾನಗ ಅವು 29 ಇರ್ದುಂಡು. 8 ಜನ ಲಿಂಗಾಯಿತರು, 7 ಜನ ಒಬಿಸಿ, 7 ಜನ ಒಕ್ಕಲಿಗ, 3 ದಲಿತರು ಬೊಕ್ಕ ಒಂಜೊಂಜಿ ಎಸ್ಟಿ ರೆಡ್ಡಿ ಸಮುದಾಯ ಬೊಕ್ಕ ಪೊಂಜೋಗೂ ಮಂತ್ರಿ ಸ್ಥಾನ ತೆಗೆದನಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತೆರು. ಈ ಸರ್ತಿ ಒತ್ತು ಮುಖ್ಯಮಂತ್ರಿ ಏರ್ಲಾ ಇಜ್ಜೆರು. ಐಸಿಸ್ ಸಂಘಟನೆದ ಒಟ್ಟುಗೂ ಸಂಬಂಧ ಉಪ್ಪುನ ಸಂಶಯಡು ಉಳ್ಳಾಲದ ಮಾಜಿ ಶಾಸಕರು ಸಾಹಿತಿ ಬಿಎಂ ಇದಿನಬ್ಬೆರ್ನ ಮಗನ ಇಲ್ಲಡೆ ಬುಧಾರ ಕಾಂಡೆ ಐಎನ್ಎ ಅಧಿಕಾರಿಲಿನ ಕೂಟ ಹೊರರ್ದೊರನೆ ಪೊಗ್ಗುದುಂಡು. 4 ಕಾರ್ಲಿಡು 25 ಜನ ಐಎನ್ಎ ಕೂಟ ಅಧಿಕಾರಿ ಉಮಾ ಪನ್ಪುನರ್ನ ದುಂಬಾಳ್ತೆಡು ಪೊಲೀಸರ್ನ ಒಟ್ಟುಗೂ ಉಳ್ಳಾಲದ ಮಾಸ್ತಿಕಟ್ಟೆಗೆ ಬತ್ತದು ತನಿಖೆ ನಡಪಾದಿರಂದು ತೆರೆದು ಬೈದನು. ಐಸಿಸ್ ಸಂಘಟನೆದ ಒಟ್ಟುಗೂ ಸಂಬಂಧ ಉಂಡು ಪನ್ಪುನ ಸಂಶಯಡು ಉಳ್ಳಾಲದ ಮಾಜಿ ಶಾಸಕರು ಬಿಎಂ ಇದಿನಬ್ಬೆರ್ನ ಮಗನ ಇಲ್ಲಡೆ ಬುಧಾರ ಕಾಂಡೆ ಐಎನ್ಎ ಅಧಿಕಾರಿಲಿನ ಕೂಟ ಹೊರರ್ದೊರನೆ ಪೊಗ್ಗುದುಂಡು. 25 ಜನ 4 ಕಾರಡು ಉಳ್ಳಾಲದ ಮಾಸ್ತಿಕಟ್ಟೆಗೆ ಬೈದನು. ಎನ್ಐಎದ ಒಟ್ಟುಗೂ ಕುಡ್ಲದ ಪೊಲೀಸರ್ಲ ಜಾಗಿಡು ಉಲ್ಲಿருந்து ಮಾಹಿತಿ ಉಂಡು. ಇತ್ತೆ ಇಲ್ಲಡು ಇದಿನಬ್ಬೆರ್ನ ಮಗೆ ಬಿಎಂ ಭಾಷಾ ಕುಟುಂಬದ ಒಟ್ಟುಗುಲ್ಲೆರು. 10 ವರ್ಷದ ದುಂಬು ಇದಿನಬ್ಬೆರ್ನ ಪುಲ್ಲಿ ಕೇರಳುಡು ತೋಜಂದೆ ಆದು ಐಸಿಸ್ ಸೇರ್ದಲೊಂದು ಸಂಶಯ ಇತ್ತಡು. ಅಂಚಾದು ಮೊಕ್ಲಿನ ಕುಟುಂಬ ಸದಸ್ಯರಿಗೂ ಸಿರಿಯಾ ಮೂಲದ ಐಸಿಸ್ ಉಗ್ರ ಸಂಘಟನೆದ ಬಗೆಟ್ ಎಡ್ಡೆ ಉಪ್ಪುನ ಸಂಶಯಡು ಐಎನ್ಎ ಪೊಗ್ಗುದುನುಂದು ಎನ್ನದುಂಡು. ಇದಿನಬ್ಬೆರ್ನ ಮಗೆ ಬಿಎಂ ಭಾಷಾ ಕುಡ್ಲಡು ರಿಯಲ್ ಎಸ್ಟೇಟ್ ವ್ಯವಹಾರ ನಡಪಾವಂದಿತ್ತೇರೋ. ಮಗನಕಲು ಪಿದೈದೆ ಶುಡುಲ್ಲೆರೋ. ಮೊಕ್ಲಿನ ಕುಟುಂಬದಕಲು ಐಸಿಸ್ ಸಂಬಂಧದ ಯೂಟ್ಯೂಬ್ ಚಾನಲ್ನು ಸಬ್ಸ್ಕ್ರೈಬ್ ಮಲ್ದೇರೋ. ಅವತ್ತಂದೆ ಐಸಿಸ್ ಸಂಪರ್ಕ ಬೊಕ್ಕ ಜಮ್ಮು ಕಾಶ್ಮೀರ ಉಗ್ರ ಸಂಘಟನೆದ ಜವಣಿರ್ನ ಒಟ್ಟುಗೂ ಮೊಬೈಲ್ ಸಂಪರ್ಕ ಉಪ್ಪುನ ಬಗೆಟ್ ಮಾಹಿತಿ ಉಪ್ಪು ನೀಡಿದವ್ರ ಈ ಕಾರ್ಯಾಚರಣೆಯಿಂದ ಎನ್ನದುಂಡು. ಎನ್ಐಎ ವಿಭಾಗದ ಡಿಐಜಿ ಶ್ರೇಣಿದ ಅಧಿಕಾರಿ ಉಮಾ ಪನ್ಪುನರ್ನ ದುಂಬಾಳ್ತಿಡು ಎನ್ಐಎ ಕೂಟ ಪೊಗ್ಗುದುನುಂದು ತೆರೆದು ಬೈದಂಡು. ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಯೋಜನೆಯನ್ನು ಜನಕುಲು ಎಡ್ಡೆ ರೀತಿಯ ಉಪಯೋಗ ಮಲ್ತನುಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರ್ಕಾರೆ ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಪಂತೆರ್ ಬುಧವಾರ ಕುಡ್ಲದ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಸಭಾಂಗಣಡು ನಡೆತಿನ ಕೇಂದ್ರ ಪುರಸ್ಕೃತ ಹೊಸ ಯೋಜನೆಯಲ್ಲಿನ ಮಾಹಿತಿ ಶಿಬಿರ ಕಾರ್ಯಕ್ರಮ ಉದಿಪನ ಮಲ್ತದು 6 ಮಾಹಿತಿ ಕೊರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ನಿಯಮಿತ ಕುಡ್ಲ
ನಬಾರ್ಡ್ ಲೀಡ್ ಬ್ಯಾಂಕ್ ಬೊಕ್ಕ ತೋಟಗಾರಿಕೆ ಇಲಾಖೆದ ಒಟ್ಟು ಸೇರಿಗೆಡ್ ಕೇಂದ್ರ ಪುರಸ್ಕೃತ ಹೊಸ ಯೋಜನೆಲಾಯಿನ ಕೃಷಿ ಮೂಲಭೂತ ಸೌಕರ್ಯ ನಿಧಿ ಬೊಕ್ಕ ಪ್ರಧಾನಮಂತ್ರಿಲೇನ ಕಿಂಜ ತಿನಸು ಸಂಸ್ಕರಣಾ ಉದ್ದಿಮೆ ಅಭಿವೃದ್ಧಿ ಯೋಜನೆದಡಿಟ್ಟು ಪಣೌಕಾಸು ಸವಲತ್ತುಲೇನ ಮಾಹಿತಿ ಶಿಬಿರ ಕಾರ್ಯಕ್ರಮ ಬುಧವಾರ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಸಭಾಂಗಣಡು ನಡೆತದ. ಬ್ಯಾಂಕದ ಗುರ್ಕಾರ್ಯರು ಡಾ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ತಿರು. ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಯೋಜನೆಲಿನ ಉಪಯೋಗ ಮಲ್ತನುಡುಂದು ಪಂಡಿನ ರಾಜೇಂದ್ರ ಕುಮಾರ್ ಆ ಬಗೆಟ್ ತಿಕ್ಕುನ ಕಾಸು ಸವಲತ್ತು ಬಗೆಟ್ ಮಾಹಿತಿ ಕೊರಿಯರು. ಜಿಲ್ಲೆ ಸಹಕಾರಿ ಪಿತಾಮಹ ಮುಳಹಳ್ಳಿ ಶಿವರಾಯರ 141ನೇ ಜನ್ಮದಿನ ಕೂಡ ಹೌದು. ಇವತ್ತು ಅವರ ಜನ್ಮದಿನವನ್ನು ಕೂಡ ಆಚರಿಸ್ತಾ ನಾವು ಈ ಒಂದು ಯೋಜನೆಯನ್ನು ಜಿಲ್ಲೆ ಎಲ್ಲ ಕಡೆ ನಾವು ಪ್ರಾರಂಭ ಮಾಡಲು ತಾವೆಲ್ಲರೂ ಸಹಕರಿಸಬೇಕಂತ ಕೇಳ್ತಾ ಇದ್ದೀವಿ. ಮೊನ್ನೆ ಒಂದು ಸಹಕಾರಿ ಸಚಿವರು ಹಿಂದಿನ ಸಹಕಾರಿ ಸಚಿವರು ಬಂದಾಗ ನಾವು ಅವರಲ್ಲಿ ಒಂದು ಮನವಿಯನ್ನು ಎಲ್ಲ ಜಿಲ್ಲೆಯ ರೈತರ ಪರವಾಗಿ ಒಂದು ಮನವಿಯನ್ನು ಕೊಟ್ಟಿತ್ತು. ಬೆಳೆ ಸಾಲದಲ್ಲಿ ಒಂದು ಕುಟುಂಬದಲ್ಲಿ ಒಬ್ಬ ವ್ಯಕ್ತಿ ಅನ್ನುವಂಥದ್ದನ್ನು ಕುಟುಂಬ ಅನ್ನುವಂಥ ಶಬ್ದವನ್ನು ತೆಗೆದು ವ್ಯಕ್ತಿ ಅನ್ನುವಂಥದ್ದನ್ನು ಮಾರ್ಪಾಡು ಮಾಡಬೇಕು ಅನ್ನುವಂಥ ಬೇಡಿಕೆಯನ್ನು ಸಲ್ಲಿಸಿ ಅದು ಬೇಡಿಕೆಯನ್ನು ಅವರು ಒಂದು ಸರ್ಕಾರದ ಆದೇಶ ಪ್ರಕಾರ ಮಾಡಿದ್ದಾರೆ. ಇವತ್ತು ಒಂದು ಕುಟುಂಬ ಇರುವಲ್ಲಿ ಒಬ್ಬ ವ್ಯಕ್ತಿ ಅನ್ನುವಂಥದ್ದನ್ನು ನಾವು ಬೆಳೆ ಸಾಲದಲ್ಲಿ ಮಾಡಲಿಕ್ಕಾಗಿ ಯೋಜನೆಲಿನ ಬಗೆಟ್ ವಿಶೇಷ ಮಾಹಿತಿ ಕೈಪಿಡಿ ಈ ಪೊರ್ತು ಬಿಡುಗಡೆ ಆಂಡ. ಸಹಕಾರಿ ಪಿತಾಮಹ ಅಂದು ಪುದರ್ಪಡೆತ್ತಿನ ಮೊಳಹಳ್ಳಿ ಶಿವರಾಯರ್ನ 141ನೇ ವರ್ಷದ ಜನ್ಮದಿನಾಚರಣೆ ಈ ಪೊರ್ತುಡು ನಡೆತಿಂಡ. ಲೀಡ್ ಬ್ಯಾಂಕ್ ಜಿಲ್ಲಾ ಮ್ಯಾನೇಜರ್ ಪ್ರವೀಣ್, ನಬಾರ್ಡ್ ಬ್ಯಾಂಕ್ದ ಡಿಡಿಎಂ ಸಂಗೀತ ಕರ್ತಾ, ತೋಟಗಾರಿಕೆ ಇಲಾಖೆದ ಎಚ್ಆರ್ ನಾಯಕ್, ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಒತ್ತು ಗುರ್ಕಾರ್ಯರು ವಿನಯ್ ಕುಮಾರ್ ಸೂರಿಂಜೆ, ಬೆಳಪು ದೇವಿಪ್ರಸಾದ್ ಶೆಟ್ಟಿ ಪಾಲ್ಪಡೆದಿದ್ದರು. ಸಹಕಾರಿ ತತ್ವದಲ್ಲಿ ಪೂರ್ತಿ ವಿಶ್ವಾಸವುಳ್ಳವನಾಗಿದ್ದೇನೆ. ಪರಸ್ಪರ ಸಹಕಾರ ಸಹಬಾಳ್ವೆಯಿಂದಲೇ ಸುಖ ಶಾಂತಿಯ ಉತ್ತಮ ಸಮಾಜ ಸಹಕಾರದ ಪ್ರಗತಿಗಾಗಿ ಸಹಕಾರಿಯಾಗಿ ನಿಷ್ಠೆ ಶ್ರದ್ಧೆಯಿಂದ ಪ್ರಾಮಾಣಿಕ ಸೇವೆ ಮಾಡಲು ನಾನು ಬದ್ಧ. ಕೊರೋನಾ ಸೀಕ್ ಬತ್ತಿ ಹಿಡಿದು ಬೊಕ್ಕ ಸಂಘ ಸಂಸ್ಥೆನ ಆಟಿದ ಕೂಟ ಮತ ಮೂಲೆ ಸೇರಿದ. ಕೊರೋನಾ ಸೀಕ್ ಲಾಕ್ಡೌನ್ ಒಂದು ನಷ್ಟ ಅನುಭವಗು ಬೈದಿನನೇ ಹೆಚ್ಚ. ಕುಡ್ಲದ ಕಂಕನಾಡಿ ಗರುಡಿ ಕೈತಲುಪ್ಪುನ ಅಟ್ಟಣೆ ಹೋಟೆಲ್ಡ್ ಆಗಸ್ಟ್ ಮೂಜಿ ಬೊಕ್ಕ ನಾಲೆಕ್ ಆಟಿದ ಅಟಿಲು ಬಂಜಾರ ವನಸ್ ಪನ್ಪುನ ವಿಶೇಷ ತೆನಸದ ಮೇಳ ದೀದಿತ್ತೆರ. ಅಟ್ಟಿಲು ಹೋಟೆಲ್ಡ್ ವನಸ್ ಮಲ್ತಿನ ಗಿರಾಕಿಲು ಮಾತ ವನಸ್ತ ಬಗೆಟ್ ಮೆಚ್ಚುಗೆ ತೆರಿಪಾದೆರ. ತುಳುನಾಡಿಡಿತ್ತೆ ಆಟಿ ತಿಂಗೋಲು ನಡತೊಂದಿತ್ತದು ಒವ್ವೆ ವಿಶೇಷ ಆರಾಧನೆ ನಡತೊಂದಿಚ್ಚಿ. ಕರಿದು ಪೋಯಿನಕ್ಲಿನ ಸೈತಿನಕ್ಲಿನ ತಿಂಗೋಲುಂದು ಆಚರಣೆಡುಪ್ಪುನ ಆಟಿಡ್ ಈ ದುಂಬು ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಜಾತಿ ಸಂಘಲು ಆಟಿದ ಕೂಟ ನಡಪೊಂದಿತ್ತ. ಕೊರೋನಾ ಸೀಕ್ ಬತ್ತಿ ಬೊಕ್ಕ ಆ ಕೂಟ ಮಾತ ಬಂದಾತಂಡ. ಕುಡ್ಲದ ಹೆಚ್ಚಿನ ಹೋಟೆಲ್ ಮಾತ ನಷ್ಟೊಡಿತದು ಲಾಕ್ಡೌನ್ ಅನ್ಲಾಕ್ ಆಯ್ ಬೊಕ್ಕ ಕೂಡ ಉಲ್ಲಾಸ ಉಮೇದ್ ಮೂಡ್ತುಂಡು. ಕುಡ್ಲದ ಕಂಕನಾಡಿ ಗರುಡಿ ಕೈತಲ್ದ ಅಟ್ಟಣೆ ಹೋಟೆಲ್ ತರಾವರಿ ತೆನಸ್ಲೆಗ್ ಮಲ್ಲ ಪುದರ್ ಪಡೆದಿತ್ತದು ಜನಕ್ಲಿನ ಮನಸ್ಸು ಹೋಯ್ತದಂಡ. ಆಟಿದ ಆಟಿಲ್ ಬಂಜಾರ ವನಸ್ ಪನ್ಪುನ ವಿಶೇಷ ತೆನಸ್ ಮೇಳ ಆಗಸ್ಟ್ ಮೂಜಿ ಬೊಕ್ಕ ನಾಲೆಕ್ ಮಧ್ಯಾಹ್ನ ಪದ್ರಾಡಿಡ್ದು ಬಯ್ಯ 4 ಮುಟ್ಟ ದಿವೊಂದೆರ. 399 ರೂಪಾಯಿಗೂ 39 ಬಗಿತ ತೆನಸ್ಲೆನ ವನಸ್ ವಿಶೇಷ ಆದುಂಡು ಪನ್ಪೆರು ಅಟ್ಟಣೆ ಹೋಟೆಲ್ದ ಯಜಮಾನಿರು ಪುರುಷೋತ್ತಮ ಭಂಡಾರಿ. ಕರಿನ ವರ್ಷ ಜನ ಎಡ್ಡೆ ಉಮೇದು ತೋಜಾದೆರ ಅಂಚ ಈ ಸರ್ತಿಲ ಆಟಿದ ವನಸ್ ಅಟ್ಟಣೆ ಮಲ್ತದ ಅಂತಾರ್ ಪನ್ಪೆರ.
ಓಲ್ಲ ಈ ಸರ್ತಿ ಆಟಿಡ್ ಒಂಜಿ ದಿನ ಮಲ್ತಿಜರು ಅನಿಡ್ದವ್ರು ನಂಗೆ ಗ್ರಾಹಕರನ್ನ ಒಂಜಿ ಸಂಖ್ಯೆ ಹೆಚ್ಚೇ ಇತ್ತಂಡು ಈ ವರ್ಷ ಬಾರಿ ಎಡ್ಡೆ ರೀತಿದ ಒಂಜಿ ಸಹಕಾರ ತಿಕ್ಕಂಡು ಎಂಕಲ್ನ ನಿರೀಕ್ಷೆದ ಮಿತ್ತಿನ ಸಹಕಾರ ಹೊಡೆದು ಈ ಒಂಜಿ ಎಂಕಲ್ನ ವನಸದ ಆಹಾರ ಮೇಳ ಬಾರಿ ಯಶಸ್ಸಾತನ ಪಣ್ಯಾರೆ ಮಾತ ಸಂತೋಷ ಒಂದುಂಡು ಗ್ರಾಹಕರನ ಅಪೇಕ್ಷೆ ಮೇರೆಗೆ ಕೂಡ ಈ ತಿಂಗಳದ ಆಟಿ ಮುಗಿನ ಹಿಡಿದು ಕೊಡೊಂಜಿ 2 ದಿನ ಮಲ್ಪುನ ಒಂಜಿ ಅಟ್ಟಣೆನ ಆಲೋಚನೆಯನ್ನು ಮಲ್ತದ ಒಂಜಿ ವೇಳೆ ಮಲ್ತಂದಂಡ ಮಾತೆರೆಗಳ ಎಂಕಲು TV ವಾಹಿನಿಯ ಮುಖಾಂತರ ಸಾಮಾಜಿಕ ಜಾಲತಾಣ ಮಾತೆರೆ ತೆರಿಪವ ನನ್ನ ನವೆಂಬರ್ ತಿಂಗಳು ಕೊಡೊಂಜಿ ಆಹಾರ ಮೇಳಲ್ಲ ಎಂಕಲು ಅಟ್ಟಣೆ ಮಲ್ಪುನಂಚಿನ ಒಂಜಿ ಆಲೋಚನೆ ಉಳ್ಳ ವನಸ್ಮಲ್ದಿನ ಗಿರಾಕಿಲು ಬಾರಿ ಮೆಚ್ಚುಗೆ ತೆರಿಪಾದಿರ ಗುಜರಾತ್ ಹಿಡಿದು ಬತ್ತಿನ ಕುಲ್ಲ ವನಸ್ ಮಲ್ತದು ಮುಲ್ಪ ವನಸ್ ಮಲ್ತಿನವು ಇಂಕ್ಲಿನ ಭಾಗ್ಯ ಅಂತ ಬಂತೆರ ಈ ತಿಂಡಿ ತಿನಸನ ಎಂಕುಲು ಎಲ್ಲಿಪ್ಪನ ಬಾಲ್ಯ ಪ್ರಾಯುಡು ತಿನ್ನೊಂದಿತ್ತ ಅವಿತ್ತೆ ಇತರ ಜನ್ರೇಷನ್ಗೆ ಪಿಜ್ಜಾ ಬಕ ಬೇತೆ ಬೇತೆ ಹೊಸ ಐಟಮಲ್ಲಿ ಬರ್ತದೆ ಇತರ ಜೋಕ್ಲಿಗೆ ಅವು ಮರತದ ಬೋದಿತ್ತೇನೆ ಅಂಚ ಹಿರಿಯಕಲು ಆ ಜೋಕ್ಲಿಯಲ್ಲಿ ಲೆತ್ತೊಂಬತ್ತದು ಇಂಚಿನ ಒಂಜಿ ಸಮಾರಂಭೋಡು ಭಾಗವಹಿಸಿದ್ದು ಜೋಕ್ಲಿಗೆ ನನದ ಪೀಳಿಗೆಗೆಲ್ಲ ಇಂಚಿನ ಒಂಜಿ ವಸ್ತು ಎಂಕಲ ಅಜ್ಜೆ ಪಿಜ್ಜೆ ನಕಲು ತಿನ್ನೊಂದಿತ್ತೇರು ಮಲ್ತೊಂದಿತ್ತೇರು ಪನ್ಪನೇನು ಕೊರ್ಪಾದ ಕೊರ್ಪನಂಚಿನ ಕೆಲಸ ಇನಿ ಅಟ್ಟಣದ ಮ್ಯಾನೇಜ್ಮೆಂಟ್ ದಕಲು ಪುರುಷೋತ್ತಮ್ ಭಂಡಾರಿ ಬಕಾಕಲ್ನ ಟೀಮು ಎಂಕ ಭಾರಿ ಆತ್ಮೀಯರು ಅಂಚ ಅದು ನನ್ನ ಮಿತ್ತಗೆಲ್ಲ ನೇರದಲ್ಲ ಹೆಚ್ಚು ವ್ಯವಸ್ಥೆಯನ್ನು ಮಲ್ತದು ಕೆಲವಕ್ಕೆಲ್ಲ ಮನಸ್ಸಿಗೆ ಎಂದದು ಈ ಸಂಸ್ಥೆ ಶ್ರೇಯೋಭಿವೃದ್ಧಿ ಆವಡೆ ಪಡೆದು ನಾನು ಆಶಿಸವೆ. ಅಟ್ಟಣೆ ಹೋಟ್ಲಲ್ಲಿ ಇವತ್ತು ನಾವು ಇಲ್ಲಿ ಊಟ ಮಾಡ್ತಿದ್ದೇವೆ. ಈ ಆಟಿಡ್ ಒಂಜಿ ದಿನ ಅಂತ ಹೇಳಿದರೆ ಬಹುಶಃ ನಮ್ಮ ತುಳುನಾಡಿನ ಒಂದು ದೊಡ್ಡ ಸಂಸ್ಕೃತಿ. ನಮ್ಮ ಈ ಹೋಟೆಲ್ನ ಓನರ್ ಪುರುಷೋತ್ತಮ್ ಭಂಡಾರಿ ಅವರು ನಮ್ಮ ತುಳುನಾಡಿನ ಸಂಸ್ಕೃತಿಯ ಬಗ್ಗೆ ಬಹಳ ಒಂದು ಅಭಿರುಚಿ ಹಾಗೂ ನಾಲೆಜನ್ನು ಹೊಂದಿದ್ದಾರೆ. ಹಾಗಾಗಿ ಇವತ್ತಿಲ್ಲಿ ಬಂದು ನೋಡಿದಾಗ ವೆರೈಟಿ ಆಫ್ ಫುಡ್ಸ್ಗಳು ಬಹುಶಃ ನಾನು ಫಸ್ಟ್ ಟೈಮ್ ಇನ್ ಮ್ಯಾಂಗ್ಳೂರಲ್ಲಿ ನಾನು ಇಷ್ಟು ವೆರೈಟಿ ಫುಡ್ಡನ್ನು ಒಂದು ಆಟಿಡ್ ಒಂಜಿ ದಿನದಲ್ಲಿ ಇಟ್ಟಿರುವುದು ನನಗೆ ಭಾಳ ಶಾಕ್ ಆಯಿತು. ಬಹುಶಃ ಅದರಲ್ಲಿ ಒಂದೊಂದು ಪೀಸ್ ತಿಂದರೆ ಇವತ್ತು ಹೊಟ್ಟೆ ತುಂಬ ಚಾನ್ಸ್ ಉಂಟು. It was very very delicious. Each and every item बहुत अच्छी है, बहुत ही tasty है. Like from the starting drink to the dessert, it's very very good. ಅಟ್ಟಣೆ ಹೋಟೆಲ್ ಕುಡ್ಲಡು ವಿಶೇಷವಾದ ಅಟಿಲ್ ತಯಾರಿಕೆ ಮಲ್ತೊಂದು ಆಟಿದ ವನಸು ತಿನಸುವುದು ಕೈನವು ಪೇರ್ಮೆದ ಸಂಗತಿಯಾದುಂಡು. ಹೋಟೆಲ್ ಅಟ್ಟಣೆದ ತೆನಸದ ಮೇಳದ ಗೌಜಿ ಗಮ್ಮತ್ತನ್ನು ತಿನಿಯರೆ ಗ್ರಾಹಕರು ಸೇರ್ದಿತ್ತೆರು. ರುಚಿಯಾಯಿನ ತೆನಸದ ರುಚಿನ ತಿನಿಯರೆ ಸಾಧ್ಯದಾಂತಿನ ಕಾರಣ ಗ್ರಾಹಕರ್ನ ಬೇಡಿಕೆದ ಮಿತ್ತು ಆಟಿದ ಅಟಿಲು ಬಂಜಾರದ ವನಸು ಪನ್ಪಿನ ವಿಶೇಷ ತೆನಸದ ಮೇಳನು ಆಗಸ್ಟ್ 10 ದೀತನ್ನು ಪಡೆದು ಹೋಟೆಲ್ದ ಮಾಲಕಿಯರು ತೆರಿಪಾದಿರು. ಕಟೀಲು ಗ್ರಾಮ ಪಂಚಾಯತ್ದ ಮಾಜಿ ಸದಸ್ಯರು ಅರುಣ್ ಕುಮಾರ್ ಮಲ್ಲಿಗೆದಂಗಡಿಯರ್ನ ಮೊಬೈಲ್ ಕ್ಯಾಂಟೀನ್ ಬಾರಿ ಸುದ್ದಿ ಮಲ್ತದಂಡ. ಸುಮಾರು 1.25 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದು. ಸೋಲಾರ್ ವ್ಯವಸ್ಥೆಡು ಅರೆನ ಮೋಟಾರ್ ಗಾಡಿನೇ ಮಿನಿ ಬಸ್ ತಂಚ ಬದಲ್ತದು ಮಾತಾ ವ್ಯವಸ್ಥೆಲ ಮಲ್ತದೇರು. ಇತ್ತ ಆ ಬಗೆಟ್ಟು ಒಂಜು ವರದಿ. ಇತ್ತೆ ಮಾತಿರ್ನ ಬಾಯಿಡ್ಲ ಮೊಬೈಲ್ ಕ್ಯಾಂಟೀನ್ದನೇ ಪುದರ್ ದೆಕ್ ಬಾರಿ ಉಮೀದಡು ಕಾರ್ಯಗು ಬರ್ಪಾದು ವಿಶೇಷವಾದ ವ್ಯವಹಾರ ನಡಪಾಯಿನಾರ್ ಕಟೀಲು ಪಂಚಾಯತ್ದ ಮಾಜಿ ಸದಸ್ಯರು ಅರುಣ್ ಕುಮಾರ್ ಮಲ್ಲಿಗೆ ಅಂಗಡಿ ಅರೆನ 47 ನಂಬರ್ದ ಗಾಡಿನೇ ಮೊಬೈಲ್ ಕ್ಯಾಂಟೀನ್ ಮಲ್ತದು. ಅವೆತ ಮಾತಾ ಸಾಧನೊಲೆನು ಸೋಲಾರ್ಡ್ ನಡಪುನಂಚ ಮಲ್ತಿನವು ಈ ಕ್ಯಾಂಟೀನ್ದ ವಿಶೇಷ. ಅರೆನಾ 47 ನಂಬರ್ದ ಗಾಡಿನ ಮಿನಿ ಬಸ್ ತಂಚ ಬದಲ್ತದ ಕ್ಯಾಂಟೀನ್ ಮಲ್ತಿದೇರ. ಐತ ಮಿತ್ತು ಸೋಲಾರ್ ಫ್ಯಾನ್ ಲಾ ಉಂಡು. ಕ್ಯಾಂಟೀನ್ ದ ಫ್ರಿಡ್ಜ್, ಮಿಕ್ಸರ್, ಓವನ್, ಎಕ್ಸಾಸ್ಟ್ ಫ್ಯಾನ್ ಮಾತ ದೆಡ್ದೆ ನಡಪುಂಡು. ಮಾತಾ ತೆನಸ್ಲಿನ ಒಂದಿಟ್ಟು ತಯಾರು ಮಲ್ಪುವಿರ. ಗಿರಾಕಿಲೆಗ್ ಕೈದೆಕ್ಕೆರೆ ಬಸ್ತ ಪಿರೌಡು ವಾಶ್ ಬೇಸಿನ್ ಕುಲ್ಲಾತಂಡ. ನೀರುಗಾದು ಬಸ್ತ ಮಿತ್ತ ಮೇಟ್ 500 ಲೀಟರ್ ಸಾಮರ್ಥ್ಯದ ಟಾಂಕಿ ಕುಲ್ಲಾತಂಡ. ಕೈದೆಕ್ಕುನ ನೀರು ಬಸ್ತ ಅಡಿಟ್ ಕುಲ್ಲಾದಿನ 300 ಲೀಟರ್ ಸಾಮರ್ಥ್ಯದ ಟಾಂಕಿಗ್ ಸೇರುಂಡು. ವಿಲೇವಾರಿಗೂ ಸುಲಭ ಆಪನಂಚ ದಿನ ಮಾತ ಜೋಡ್ಸಾತಂಡ. ಸೆಕೆಂಡ್ ಹ್ಯಾಂಡ್ 407 ಗಾಡಿ 20 ವರ್ಷ ಹಳೆಯ ಗಾಡಿಯನ್ನು ತೆಗೆದು ಆಲ್ಟ್ರ್ ಮಾಡಿ ಅದನ್ನು ಇಳಿಸುವ ಯೋಜನೆ ಇತ್ತು. ಆದರೆ ಅದಕ್ಕೆ ವಿದ್ಯುತ್ನ ಬಗ್ಗೆ ಸ್ವಲ್ಪ ತಲೆಬಿಸಿತ್ತು. ಆವಾಗ
ನಾನು ಅಲ್ಲಿಂದ ಸೆಲ್ಕೋ ಸೋಲಾರವರನ್ನು ಸಂಪರ್ಕಿಸಿ ಸುಮಾರು 3 ಲಕ್ಷ ವೆಚ್ಚದಲ್ಲಿ ಸೋಲಾರ್ ಪ್ಯಾನಲ್ 4 ಸೋಲಾರ್ ಪ್ಯಾನಲ್ ಹಾಗೂ ಅದನ್ನು ಅಳವಡಿಸಿ ಫ್ರಿಜ್ಜೆಲ್ಲ ವರ್ಕ್ ಆಗುತ್ತೆ ಅಂತ ನೋಡಿದೆ. ಅಂದರೆ ಕಿಚನ್ ಇದಕ್ಕೆ ಯಾವುದು ಸಂಬಂಧಪಟ್ಟ ಎಕ್ವಿಪ್ಮೆಂಟ್ ಉಂಟು ಅದು ವರ್ಕ್ ಆಗುತ್ತೆ ಅಂತ. ಅದರಲ್ಲಿ ಫ್ರಿಜ್ ಆಗಲಿಲ್ಲ ಫಸ್ಟಿಗೆ, ಅದು ಸ್ವಲ್ಪ ಫೇಲ್ ಆಯಿತು. ಆಮೇಲೆ ಇನ್ನೂ ಮಾಡಿಫೈಡ್ ಮಾಡಿ ಹೆಚ್ಚಿನ ಒಂದು ಇದನ್ನು ಬ್ಯಾಟ್ರಿ ಪವರನ್ನು ತಗೊಂಡು DC ಯಿಂದ AC ಗೆ ಕನ್ವರ್ಟ್ ಮಾಡಿ ಇವಾಗ ಫ್ರಿಜ್ಜು, ಇಂಡಕ್ಷನ್ ಸ್ಟವ್, ಓವನ್ ಎಲ್ಲ ಯಾವುದು ನಮ್ಮ ಕಿಚನ್ ಫೀಲ್ಡಿಗೆ ಬೇಕು ಅದೆಲ್ಲವೂ ವರ್ಕ್ ಆಗ್ತಾಯಿದೆ. ಅದು ತುಂಬ ಸಂತೋಷದ ವಿಷಯ ನಮಗೆ. ಆಮೇಲೆ ಈ ಗಾಡಿಯಲ್ಲಿ ನಾನು ಸ್ವಚ್ಛತೆಗೆ ತುಂಬ ಪ್ರಾಮುಖ್ಯತೆ ಕೊಟ್ಟಿದ್ದೇನೆ. ಮೇಲೆ 500 ಲೀಟರ್ಸ್ ನೀರಿದೆ, ಒಳಗೆ ಅದನ್ನು ತೊಳೆದ ಮತ್ತು ಕೈ ವಾಶ್ ಬೇಷನಲ್ಲಿ ತೊಳೆದ ನೀರನ್ನು ಕೆಳಗೆ 500 ಲೀಟರ್ಸ್ ಟ್ಯಾಂಕಲ್ಲಿ ಸ್ಟಾಕ್ ಮಾಡಿ ರಾತ್ರಿ ಅದನ್ನು ಕೊಂಡೋಗಿ ಯಾವುದಾದ್ರು ಸಸ್ಯಕ್ಕೆ ಡಂಪ್ ಮಾಡ್ತಾಯಿದ್ದೇವೆ. ಸಂಪೂರ್ಣ ಸ್ವಚ್ಛತೆ ಕಡೆಗೆ ನಾನು ಗಮನ ಹರಿಸ್ತೇನೆ. ಬೇತೊಂಜಿ ಗಾಡಿದ ಚೇಸಿನ ಕೋಣೆದಂಚ ಮಲ್ತದು ಐಟ್ ಕುರ್ಸು ಮೇಜಿ ದೀತಂಡ ಫ್ಯಾನ್ ವ್ಯವಸ್ಥೆ ಮಿತ್ತಡು ಬೆಚ್ಚ ಗಾಳಿ ಪಿದೈ ಪೋಯರ್ ಎಕ್ಸಾಸ್ಟ್ ಫ್ಯಾನ್ ವ್ಯವಸ್ಥೆ ಮಲ್ತದಂಡ. ಇತ್ತೆ ಕಟೀಲು ಬಸ್ ಸ್ಟ್ಯಾಂಡ್ ಕೈತಲಡು ಕ್ಯಾಂಟೀನ್ ಬಸ್ ಉಂತುದುಂಡು. ಪೇರಗು ಬೇತೆ ಬೇತೆ ಊರುಲೆಗ್ಲಾ ಕೊನೋಲಿ ಕ್ಯಾಂಟೀನ್ದ ಪಿದೈ ಮೇಟ್ ಬೇತೆ ಬೇತೆ ಫಲವಸ್ತುಲೇನು ಚಿತ್ರ ಬುಡ್ಪಾದ್ ಗಾಡಿನ ಪೊರ್ಲು ಮಲ್ತಿದೇರ. ನಿರ್ಮಲದ ಬಗ್ಗೆ ಎಡ್ಡೆ ಜಾಗ್ರತೆ ವಹಿಸಿದಂಡ. ಈ ಕ್ಯಾಂಟೀನ್ಗಾದು 1,25,000 ರೂಪಾಯಿ ಖರ್ಚು ಮಲ್ತಿದೇರ. ಈ ಕ್ಯಾಂಟೀನ್ ಬೇತೆ ಬೇತೆ ಕಡೆಕ್ ಸಿನಿಮಾ ಶೂಟಿಂಗ್ಲ ಪೋತುಂಡು. ಸಿನಿಮಾ ತಯಾರು ಮಲ್ಪನಕುಲು ಕಾಡು ಕುಗ್ರಾಮ ಗ್ರಾಮೀಣ ಜಾಗಿಡ್ ಶೂಟಿಂಗ್ ಮಲ್ಪನಗ ವನಸು ತೆನಸುಗಾದು ಲೆಪಿಡಾದೇರ. ಮಾತಾ ವ್ಯವಸ್ಥೆ ಕ್ಯಾಂಟೀನ್ ಇತ್ತದು ಬಾರಿ ಎಡ್ಡೆ ಅನುಕೂಲ ಆತಂಡ. ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಕ್ಯಾಂಟೀನ್ ತೂದು ಮೆಚ್ಚುಗೆ ತೆರಿಪಾದೇರ. ಬಿಲ್ಲವಾಸ್ ಕತಾರ್ದ ಪ್ರತಿಭಾ ಸಪ್ತಾಹ ಕಾರ್ಯಕ್ರಮಗೂ 25,000 ಹೆಚ್ಚು ಜನ ತೂದು ದಾಖಲೆ ಮಲ್ತದಂಡ. ವರ್ಚುವಲ್ ಮಾಧ್ಯಮಡು ನಡತಿನ ತುಳು ಸಂಸ್ಕೃತಿ ಜನಪದ ಪರಪೋಕದ ಈ ಕಾರ್ಯಕ್ರಮಟ್ಟು ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ, ಸಿನಿಮಾ ನಟಿ ಪೃಥ್ವಿ ಅಂಬರ್, ಪೊಲೀಸ್ ಅಧಿಕಾರಿ ರೀಣಾ ಸುವರ್ಣ ಪಾಲ್ದೊಂಡೆರ. ಬಿಲ್ಲವಾಸ್ ಕತಾರ್ದ ಪ್ರತಿಭಾ ಸಪ್ತಾಹ 2021 ದಾಖಲೆ ಮಲ್ತದಂಡ. ವರ್ಚುವಲ್ ಮಾಧ್ಯಮಡು ಬೇತೆ ಬೇತೆ ಪಂತುಲೆನ್ ಒಂದು ವಾರ ನಡಪಾದು ಬಿಲ್ಲವಾಸ್ ಕತಾರ್ದ ಪ್ರತಿಭಾ ಸಪ್ತಾಹ ಗೌಜುಡು ನಡತಂಡ. ಮಾತಾ ಊರ್ದಕ್ಲೆಗ್ ಪಾಲ್ದತನರೆ ಅವಕಾಶ ಕೊಡ್ದಿತ್ತೇರ. ದೇವಿ ಕಿರಣ್ ಗಣೇಶ್ ನಾರಾಯಣ ಗುರುಕ್ಲೆನ ಚಿತ್ರ ಉಡುಪಾಯರ. ಗೆಜ್ಜೆಗಿರಿ ಕ್ಷೇತ್ರದ ಬಗಿಟ್ ಸಾಕ್ಷಾ ಚಿತ್ರ ಪ್ರದರ್ಶನ ಮಲ್ತೆರ. ಕಂಬಳ ಕ್ಷೇತ್ರದ ಸಾಧಕೆರೆಗ್ ಬಾಡ ಪೂಜಾರ್ಲೆಗ್ ತಮ್ಮನ ನುಡಿನಮ್ಮನ ಅರೆನ ಸಾಕ್ಷಾ ಚಿತ್ರ ಪ್ರದರ್ಶನ ಇತ್ತಂಡ. ಬೇತೆ ಬೇತೆ ಪಂತಡು ಗಿಂದಿನ ಕ್ಲೆನ ಪುದರನ್ನು ಘೋಷಣೆ ಮಲ್ತೆರ. ವರ್ಚುವಲ್ ಮಾಧ್ಯಮಡು ನಡತಿನ ಕಾರ್ಯಕ್ರಮಟ್ಟು ಅಪಗದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ, ಸಿನಿಮಾ ನಟೆ ಪೃಥ್ವಿ ಅಂಬರ್, ಪೊಲೀಸ್ ಅಧಿಕಾರಿ ರೀಣಾ ಸುವರ್ಣ ಪಾಲ್ದೊಂಡೆರ. ಬಿಲ್ಲವಾಸ್ ಕತಾರ್ದ ಗುರ್ಕಾರೆ ಮಾತಾ ಪದಾಧಿಕಾರಿಲು ಒಟ್ಟಿಗಿತ್ತೆರ. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೆಕ್ಕೋಡು ಕುಡ್ಲದ ಕಲಾವಿದರು 1 ಗಂಟೆದ ಕಾರ್ಯಕ್ರಮ ಕೊರಿಯರ. ಈ ಪ್ರತಿಭಾ ಸಪ್ತಾಹನು 35,000 ಹೆಚ್ಚು ಜನ ತೂದು ದಾಖಲೆ ಸೃಷ್ಟಿಯಾತಂಡ. ಕುಡ್ಲಡು ವಕೀಲರಾದ ಕರ್ತವ್ಯಡುಪ್ಪುನ ಕುಂಚಾಡಿ ದೇರೆ ಬೈಲ್ದ ಕಿರಣ ಪನ್ಪುನ ಪುಂಜವರ್ತಿ ಲಾಕ್ಡೌನ್ದ ಪೊರ್ತುಡು ಪೊಕ್ಕಡೆ ಕಾಲೆಸಾದೆಪ್ಪಂದೆ ಇಲ್ಲಲ್ದ ಟ್ಯಾರಿಸಿಡು ಮಲ್ಲಿಗೆ ಬೆಳೆಪಾದೆರ. ಆದಿ ತಿಂಗೊಲುಡು ಸೊನ್ಪೆಡ್ಲ ಹೆಚ್ಚ ಪೂತ ಚಟ್ಟಿಲೆಡು ಮಲ್ಲಿಗೆ ದೈ ನಡೆದು ವಕೀಲ ಬೇಲೆದ ಒಟ್ಟುಗೂ ಮಲ್ಲಿಗೆ ಬುಳಿಚಿಲಿಡು ಗೆಲ್ಮೆ ಪಡೆತಿರು ಕುಂಚಾಡಿ ದೇರೆ ಬೈಲ್ದ ಕಿರಣ. ಕುಡ್ಲಡು ವಕೀಲರಾದ ಕರ್ತವ್ಯ ಮಲ್ತದುಪ್ಪುನ ಪುಂಜವರ್ತಿ ಲಾಕ್ಡೌನ್ ಪೊರ್ತುಡು ಎಡ್ಡೆ ರೀತಿಡು ಗಳಸೊಂದು ಇಲ್ಲದ ಟ್ಯಾರೆಸಿಡು ಮಲ್ಲಿಗೆ ಬುಳೆಪಾದು ಇತ್ತೆದ ಜವಣ ಜವಂದಿಯರಿಗೂ ಉಮೇದು ಕೊರ್ಪುನಾರ ಹತ್ತೇರ. ಕೊಂಚಾಡಿ ದೇರಬೈಲ್ದ ವಕೀಲರು ಕಿರಣ ಮಲ್ಲಿಗೆ ಕೃಷಿ ಮಲ್ತಿನ ಪೊಂಜೋವು ಅದುಲ್ಲೆರ. ಕೃಷಿತ ಬಗೆಟ್ಟು ಉಮೇದುಪ್ಪು ನೀಡಿದವ್ರ ಕಿರಣ ಮಲ್ಲಿಗೆ ಬುಳೆ ಮಲ್ತದೇರ. ಆದಿ ತಿಂಗಳು ಸೊನ್ಪೆಡ್ಲ ಹೆಚ್ಚಿಗೆ ಪೂತ ಚಟ್ಟಿಲೆಡು ಮಲ್ಲಿಗೆ ಬುಳೆಪಾದೆರ. ಸುರುಸುರುಕು ಐಟ್ ದಾಲಲ ಬೈಜಿ ಅವು ಬೊಡ್ಚಿಂದ್ ಇಲ್ಲಲ್ದಕ್ಕಲು ಕುಟುಂಬದಕ್ಕಲು ಪಂತೆರಿಗೆ ಅಂಡ ಕಿರಣ ನರ್ಗಂದೆ ವಕೀಲ ಬೇಲೆದ ಒಟ್ಟುಗೂ ಮಲ್ಲಿಗೆ ಕೃಷಿಟ್ಲ ಗೆಲ್ಮೆ ಪಡೆತಿರ. ಮಿಗ್ದಿನ ಈ ಕಾರ್ಯಗೂ ಅಕ್ಕಲ ಕೈ ಜೋಡ್ಸಾದೆರ. ಮಲ್ಪೆರೆ ಕೆಲಸ ಇಚ್ಚಿ ಬದುಕು ಎಂಚ ಸಾಗವನಿಂದ ಎಕ್ಕಂದಿಲಿಡು ಉಪ್ಪುನಕಲು ಕಿರಣ ಮಲ್ತಿನ ಸಾಧನೆ ತೂದು ಕಲ್ಪುಲಿ. ಗಿಡ ಎಲ್ಲ
ಬುಷ್ ಟೈಪ್ ಆಗ್ತಾಯಿತ್ತು. ಬುಷ್ ಆದಮೇಲೆ ಅದು ಪ್ರೋಮಿಂಗ್ ಮಾಡ್ತಾ ಇದ್ದೆ ನಾನು. ಹಾಗೆ ಗಿಡವನ್ನು ಯಾವಾಗಲೂ ತುಂಬ ಎತ್ತರ ಆಗಲಿಕ್ಕೆ ಬಿಡಬಾರ್ದು. ಅದರಲ್ಲಿ ಕೇರೆ ಬಳ್ಳಿ ಎಲ್ಲ ಬಂದರೆ ಆವಾಗ ಕಟ್ ಮಾಡ್ತಾ ಇರಬೇಕು. ನಮ್ಮದು ಮಲ್ಲಿಗೆ ತುಂಬ ದೊಡ್ಡದು, ಅದು ನಾವು ಕಟ್ಟುವಾಗಲೇ ನಮಗೆ ತುಂಬ ದಪ್ಪ ಇರ್ತದೆ. ಸೊ ನಮ್ಮದು ಲಾಕ್ಡೌನ್ ಟೈಮಲ್ಲಿ ಮಲ್ಲಿಗೆಗೆ ದರ ಕಡಿಮೆ ಇದ್ದರೆ ಸಹ ನಾನು 50 ರೂಪಾಯಿಗಿಂತ ಕಡಿಮೆ ಮಲ್ಲಿಗೆ ಕೊಟ್ಟೇ ಇರಲಿಲ್ಲ. ಮನೆಗೆ ಬಂದು ತಗೊಳ್ತಿದ್ರು, ಮನೆಯಲ್ಲಿ ಹೂವು ಸಹ ಉಳಿತೇ ಇರಲಿಲ್ಲ. ನಾನು ಮತ್ತೆ ರೀಸೆಂಟಾಗಿ ಆಷಾಢ ಬರುವ ಮೊದಲು ಒಂದು 7-8 ದಿವಸ ಹೈ ರೇಟ್ ಹೋಯಿತು. ಅಟ್ಟಿಗೆ 1250 ಹಾಗೆ ಸ್ಟೇಬಲ್ ಆಗಿ ನಿಂತು. ಜುಲೈ ತಿಂಗಳು ರಾಜ್ಯದೋರ್ಮೆಡು ಬಾರಿ ಬರ್ಸ ಬತ್ತದು ಕರಿನ ಒಂಜು ವಾರುಡು ದೊಂಬು ತೋಜಿತಂಡ. ಬರ್ಸ ಕಮ್ಮಿ ಒಂದು ಬತ್ತಂಡಲ್ಲ ಅಂಗಾರೆಡು ದಿಂಚ ಕೂಡ ಆಶ್ಲೇಷ ಮಹಾನಕ್ಷತ್ರದ ಬರ್ಸ ಬರಿಯರೆ ಶುರುವಾತಂಡ. ಹವಾಮಾನ ವರದಿ ಪ್ರಕಾರ ನನ್ನಲ ಎಡ್ಡೆ ಬರ್ಸ ಬರಿಯರೆ ಉಂಡು. ಜೋರದ ಬರ್ಸೊಡ್ದ ಅದು ಕರಾವಳಿ ಜಿಲ್ಲೆಲೆನ ರೈತರಿಗೂ ಎಕ್ಕಂದೆಲ ಆತಂಡ. ಜುಲೈ ತಿಂಗಳು ಕರ್ನಾಟಕದೋರ್ಮೆಡು ಬಾರಿ ಬರ್ಸ ದೊರಿದಿತ್ತದು ಜನ ಬದುಕಿಗೂ ಕಷ್ಟ ಆದಿತ್ತಂಡ. ಕರಿನ ಕೆಲವು ದಿನೊಡ್ದು ಬರ್ಸ ಕಮ್ಮಿ ಆದಿತ್ತಂಡಲ ಕೂಡ ಆಶ್ಲೇಷ ಮಹಾನಕ್ಷತ್ರದ ಬರ್ಸ ಶುರುವಾತಂಡ. ಮಲೆನಾಡು ಕರಾವಳಿಡು ಅಂಗಾರೆಡ್ದು ಬರ್ಸ ಕೂಡ ಬರೋನುಂಡು. ಮೇ ತಿಂಗಳುಡೆ ಬರ್ಸ ಶುರುವಾದಿತ್ತಿನೆಡ್ದಾವ್ರ ಮಲೆನಾಡು ಕರಾವಳಿ ಬಾಗುಲೆಡು ಭೂಮಿ ನುಂಗುದಿನೇ ಇಜ್ಜೆ. ಜೋರದ ಬರ್ಸೊಡ್ದು ಬೆನ್ನಿದಕ್ಕಲು ಕಂಗಾಲಾತಿರ. ಜೂನುಡು ಬರ್ಸ ಕಮ್ಮಿ ಆದು ಒರಿನ ಪೂರ ಜುಲೈಡು ಬೈದಂಡ. ಇತ್ತೆ ಆಶ್ಲೇಷ ಬರ್ಸ ಜೋರಾಂಡ ತೋಟ ಕಂಡದ ದಾನೆ ಕತೆ ಎಂದು ವ್ಯಥೆ ಶುರುವಾತಂಡ. ಹವಾಮಾನ ವರದಿ ಪ್ರಕಾರ ಬುಧಾರಲ ಬರ್ಸ ಇತ್ತಂಡ. ಉತ್ತರ ಕನ್ನಡ, ಒಡಿಪು, ದಕ್ಷಿಣ ಕನ್ನಡ ಜಿಲ್ಲೆಲೆಡು ಬುಧಾರ ಸಾಧಾರಣ ಬರ್ಸ ಇತ್ತಂಡ. ಅಂಡ ಮಲೆನಾಡು ಭಾಗದ ಶಿವಮೊಗ್ಗ, ಚಿಕ್ಕಮಗಳೂರು, ಹಾಸನ, ಕೊಡಗು ಜಿಲ್ಲೆಲೆಡು ಎಡ್ಡ ಬರ್ಸ ಬರುವುದು ಅಂದಾಜು ಉಂಡು. ದಾವಣಗೆರೆ, ರಾಮನಗರ, ಚಿಕ್ಕಬಳ್ಳಾಪುರ, ತುಮಕೂರು, ಕೋಲಾರ ಜಿಲ್ಲೆಲೆಡು ಒಂತೊಂತೆ ಬರ್ಸ ಬರುವುದು ಅಂದಾಜು ಮಲ್ತದಂಡ. ಅಂಚನೆ ಬೀದರ್, ಬಾಗಲಕೋಟೆ, ಧಾರವಾಡ, ಹಾವೇರಿ, ಗದಗ, ವಿಜಯನಗರ, ಬೆಳಗಾವಿ ಇಂಚ ಬಡಕಾಯಿ ಉಳನಾಡು ಜಿಲ್ಲೆಲೆಡ್ಲ ಬರ್ಸ ಬರ್ಪುನ ಸಾಧ್ಯತೆ ಉಂಡು. ಶಕೀಲಾ ಪನ್ಪುನರೇನು ಕೇರ್ನ ಕೇಸ್ಗೆ ಸಂಬಂಧಪಟ್ಟದು ಜೈಲುಡುಪ್ಪುನ ಸ್ವಾಮಿ ಶ್ರದ್ಧಾನಂದ ಕ್ಷಮಾದಾನ ಕೇಂದು ರಾಷ್ಟ್ರಪತಿಯರಿಗೆ ಅರ್ಜಿ ಕೊಡ್ತಾರೆ. ಬೊಡೆದಿನ ಕೇರ್ದು ಕರಿನ 27 ವರ್ಷಲಡಿದಿಂಚ 83 ವರ್ಷದ ಸ್ವಾಮಿ ಶ್ರದ್ಧಾನಂದ ಅಲಿಯಾಸ್ ಮುರಳಿ ಮನೋಹರ ಮಿಶ್ರಗ್ ಜೈಲೇ ಗತಿಯಾತಂಡ. ಶಕೀಲಾ ಕಲಾಲಿ ಮೈಸೂರ್ದ ಮಾಜಿ ದಿವಾನ್ ಸರ್ ಮಿರ್ಜಾ ಇಸ್ಮಾಯಿಲ್ನ ಪುಲ್ಲಿ ಆದಿತ್ತದು 600 ಕೋಟಿ ರೂಪಾಯಿ ಬೆಲೆತ ಆಸ್ತಿ ಅರೆಗಿತ್ತಂಡ. ಶಕೀಲಾ ಪನ್ಪುನರೇನು ಕೆರ್ನ ಕೇಸ್ಗೆ ಸಂಬಂಧಪಟ್ಟದು ಜೈಲುಡುಪ್ಪುನ ಸ್ವಾಮಿ ಶ್ರದ್ಧಾನಂದ ಕ್ಷಮಾದಾನ ಕೇಂದು ರಾಷ್ಟ್ರಪತಿಯರಿಗೆ ಅರ್ಜಿ ಕೊಡ್ತೇರ. ಆಸ್ತಿ ಆಸೆಗಾದು ಬೊಡೆದಿನ ಕೇರ್ದು ಕರಿನ 27 ವರ್ಷಲೆಡ್ದು ಜೀವಾವಧಿ ಶಿಕ್ಷೆಯಾದು ಪರಪ್ಪನ ಅಗ್ರಹಾರ ಜೈಲುಡುಪ್ಪುನ 83 ವರ್ಷದ ಸ್ವಾಮಿ ಶ್ರದ್ಧಾನಂದ ಅಲಿಯಾಸ್ ಮುರಳಿ ಮನೋಹರ ಮಿಶ್ರಾ ಎಡ್ಡೆ ನಡಕೆ ಆಧಾರಡು ಕ್ಷಮಾದಾನ ಕೇಂದು ರಾಷ್ಟ್ರಪತಿಯರಿಗೆ ಭಿನ್ನೈತೊಂದೆರ. 1987 ಮೈಸೂರದ ಮಾಜಿ ದಿವಾನ್ ಸರ್ ಮಿರ್ಜಾ ಇಸ್ಮಾಯಿಲ್ನ ಪುಲ್ಲಿ ಶಕೀರಾ ಖಲೀಲ್ನ ಶ್ರದ್ಧಾನಂದ ಮದ್ಮೆ ಆದಿತ್ಯರ. 1991 ಶಕೀರಾ ತೋಜಂದೆ ಆದಿತ್ಯರ. ತನಿಖೆ ಮಲ್ಪನಗ ಪೊಲೀಸರಿಗೆ 1994 ಶಕೀರನ್ನು ಕೆರ್ತಿನ ಗೊತ್ತಾತಂಡ. ಕಂಡನಿಯೇ ಬೊಡೆದಿನ ಕೆರ್ದು ಇಲ್ಲಲ್ದ ಪಿರವು ಕೌಂತು ದಿನ ಗೊತ್ತಾತಂಡ. ಆಸ್ತಿ ಆಸೆಗೂ ಬೊಡೆದಿನ ಕೆರ್ದು ಬೊಡೆದಿಗೆ ಇತ್ತಿನ 600 ಕೋಟಿ ರೂಪಾಯಿ ಬೆಲೆದ ಆಸ್ತಿಗೆ ಕಣ್ಣದೀದು ಬೊಡೆದಿ ತೋಜಂದೆ ಆತಲಂದು ನಾಟಕ ಮಲ್ತದಿತ್ತೆರು. 2020 ಕೋರ್ಟುಡು ವಿಚಾರಣೆ ಆದು 2008 ಅಪರಾಧ ಸಾಬೀತಾದು ಜೀವಾವಧಿ ಶಿಕ್ಷೆ ಆದಿತ್ತಂಡ. ಬೆಂಗಳೂರು ಪರಪ್ಪನ ಅಗ್ರಹಾರದ ಜೈಲಡಿತ್ತಿನ ಶ್ರದ್ಧಾನಂದನ ಭಿನ್ನೈಪದ ಮಿತ್ತು 2019 ಮಧ್ಯಪ್ರದೇಶದ ಜೈಲಿಗೂ ಪಾಡ್ದಿತ್ತಂಡ. ಇತ್ತೆ ಕೊಡೋರೈನಿತ ಮಲ್ಲ ಸುದ್ದಿಲು. ಬೆಂಗಳೂರು ರಾಜಭವನಡು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿಯರ್ನ ಹೊಸ ಮಂತ್ರಿಮಂಡಲಾಧಿಕಾರವು ಕಾರ್ಲದ ಸುನಿಲ್ ಕುಮಾರ್ಗೆ ಮಂತ್ರಿ ಸ್ಥಾನ. ಒಡಿಪು ಸೇರಿದು ದಕ್ಷಿಣ ಕನ್ನಡ ಜಿಲ್ಲೆಗೂ 3 ಮಂತ್ರಿಯರು. ಐಸಿಸ್ ಸಂಘಟನೆದ ಸಂಬಂಧ ಉಪ್ಪುನ ಸಂಶಯ. ಉಳ್ಳಾಲದ ಮಾಜಿ ಶಾಸಕರು ಕಬಿ ಸಾಹಿತಿ ಬಿಎಂ ಇದಿನಬ್ಬಿರ್ನ ಮಗನ ಇಲ್ಲಡೆ ಪೊಗ್ಗಿನ ಐಎನ್ಎ ತನಿಖೆದ ಕೂಟ. ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಯೋಜನೆಯನ್ನು ಸರಿಯಾದ ಉಪಯೋಗ ಮಲ್ತನುಡು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಸಭಾಂಗಣಡು ಕೇಂದ್ರ ಸರ್ಕಾರದ ಹೊಸ ಯೋಜನೆದ ಮಾಹಿತಿ ಶಿಬಿರಡು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್.
मोटर गाडीन मिनी बस तंचा बदलतद सज्जिद मोबाइल क्ಯಾಂಟೀನ್ ಕಟೀಲು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯೆ ಅರುಣ್ ಕುಮಾರ್ ಮಲ್ಲಿಗೆ ದಂಗಡಿಯರ್ನ ಸಾಧನೆ ಬಗೆಟ್ಟು ಒಂದು ವರದಿ ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲ್ಲ ಇತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು